ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರು ವಸ್ತುಲು ಟಾಕ್ಸ್. ಸೊ ಇನ್ನಿತ ಬ್ಲಾಗ್ ಮಾತಾಡಿನ ವೆಲ್ಕಮ್ ಅಂತಿಲ್ಲ ಯಾರು ಮಾಡಿಡಿಲ್ಲ ಕೋಡೆ ತಿನ್ನಕ್ಲೆ ಗೊತ್ತಿತ್ತು ಬ್ಲಾಗ್ ಕೋಡೆ ತೂಜಿನ ಬರಪ್ಪ ಬೋತುಲು ನಿಕ್ಕಲು. ಸೊ ಇತ್ತೆಂಕಲು ಮಾಡಿದ ಉಳ್ಳಾಳ್ತಿ ಅಪ್ಪನ ಟೆಂಪಲ್ಗೆ ಹೋಗಿಲ್ಲ. ಸೊ ಔಟ್ಫಿಟ್ ತೋಲೆ ಕವಿತಕ್ಕನ ಔಟ್ಫಿಟ್ ಆನಿ ಪಾರ್ದೆ. ಸೊ ಬಲೆ ಉಳ್ಳಾಳ್ತಿ ಅಪ್ಪನಡೆ ಪೋಯಿ ಐದು ಮೂರ ಮಟ್ಟಿಗೆ ಕವಿತಕ್ಕೋಲೆ ಇರ್ತುಲೆ ಅವ್ರನ್ನ ಬ್ಲಾಗ್ಲ ಸ್ಟಾರ್ಟ್ ಆಗಿ ಮಾಡಿಟ್ಟು ಹಾಯ್ ಅಂಪ್ಲಿ ಬಾ ಹಾಯ್ ಹಾಯ್ ನಾಗವಲ್ಲಿ ತಿಳ್ತೀನಿ ಪಿರೋಡ್ ಮೆಗ್ಗೆ ಒಳ್ಳೆ ಹಾಯ್ ಬನ್ ಉದ್ದ ತಿಂತುಲಿ ಗೈ ಸಾಯಿ ತುದ ತುಲಿ ನಿಖಿಲ್ ತೂತಿ ಜರತೆ ನಮ್ಮ ಮೆಗ್ಗೇನೆ ಇನಿತು ಇರ ತಿಕ್ಕುವೆ ಮಾನಿಗೆ ಬತ್ತನ್ನ ಮಾತ್ರ ಯಾರಿಗುಂಟು ಯಾರಿಗಿಲ್ಲ ಇವತ್ತು ನೋಡಿದವರಿಗೆ ಮಾತ್ರ ಕುಜೋಲ್ ಸರಿ ಅನ್ಕೊಂಡೆ. ಸೊ ನಾವು ಪೋಯ್ ನೂಲು ಮೇರುಲ್ಲೇರು ಅಮ್ಮ ಕೈಟ್ ಖರ್ಜೂರ ಉಂಡು ಖರ್ಜೂರದಿನೊಂದು ಲೇರು ಒಲ್ತುಗೆವು ಕುಡ್ಲಾರ್ದ ഞാൻ ಬರ್ಪೆ ಬಾಯ್. ಸೊ ಪೋಂದುಲ್ಲ ಗೈಸ್ ಈ ಒಂಜಿ ಬರ್ಸಡಾಯ್ಜಿ ಈ ಬರ್ಸಡಾಯ್ಜಿ ಅಂಚನೆ ಕೆಸರಡಾಯ್ಜಿ ಕಂಡದ ಪುನಿಟ್ ಪೋಂದುಲ್ಲ ಅಕ್ಕಲ್ಲು ಪೋಂದುಲ್ಲೇರಿ ಮೆಗ್ಗೆ ತಿರಾವುದಲ್ಲೇ ಪೋಯ್ ಬರ್ಸ ಕಮ್ಮಿ ಅಣ್ಣ ಅಂದದ ಪೋಯ್ ಪೋಯ್. ಗೈಸ್ ಪಟ್ಟೆಡುಲ್ಲ ರೇಲ್ದ ಪಟ್ಟೆಡುಲ್ಲ ನನ್ನ ಪೋಯ್ ಅಲ್ಲ ಪೂಜೆಗೆ ರ್ಯಾಂಡಿಗೆ ಪೋಯ್ ನಮ್ಮ ಬರ್ಸವರ ಬರ್ಪುಂಡು ಅವರ ಪೋಪುಂಡು ಏನಂದ ಇರ್ತಾರೆ ಪೂಜೆ ఒక పిర బన్నక ఏళ్ళ పట్టిడు అల్లిడు బస్సలే సోక అవ్వంది అతి ಏಳ್ದ ಪಟ್ಟಿನ ಕೊಡಬೇಕು ಬೊಕ್ಕ ಇತ್ತೇ ಪೋರ ದೇವಸ್ಥಾನಕ್ಕೂ ಪೋದು ಬತ್ತಿ ಬೊಕ್ಕ ಎಂಕ್ ಮುಲ್ಕಿಗೂ ಪೋಯಿರುತ್ತನೆ ಆಂಕರಿಂಗ್ ಉಂಡು ಪಂದೆ ಎಕಡೆ ಪಂದಿತ್ತೆ ನಾನು ಅದು ಲೇಟ್ ಆದಿತ್ತು. ಸೊ ಎಂಕಲ್ ಬೀಸ ಬೀಸ ಪೋಯಿ ಅಲ್ಪ ದೇವಸ್ಥಾನದ ಉಲೈ ವಿಡಿಯೋ ಮನ್ಪರ ಬಲ್ಲಿ ಅಂಚ ಅದು ಮನ್ತಿಜಿ ವನಸಾನಾಗ ಒಂಚೂರು ಕ್ಲಿಪ್ಪಿ ಅಂದತ್ತೆ. ಸೊ ಗೈಸ್ ಎಂಕಲ್ ಟೆಂಪಲ್ ಹಿಡಿದು ಬತ್ತ ವನಸ್ ಮಾತ ಆದಿತ್ಯ ಪಿದಾಡಿ ಅಲ್ತರ್ದು ಇಲ್ಲಾಗಿ ಬರ್ತದೆ ನಾನಿತ್ತೆ ಹಿಂಗೆ ಆಂಕರಿಂಗ್ ಉಂಡ ಪೋಂದುಲ್ಲೆ ಅಕ್ಕನ ಗಾಡಿ ನಾನು ಮಾಣಿ ಮುಟ್ಟ ಬಿಡ್ರೆ ಹಾಂ ಮಿತೋಡ್ಪ ಎಸ್ పోయి సెట్ ఆదండి ನನ್ನ ಮುಲ್ಕಿಗೆ ಪೋಡಿ ಅನ್ನ 3 ಗಂಟೆಗೆ ಎತ್ತೋಡು ಗಂಟೆ ಮುಳ್ಳ ಅಡ್ಡಾಂಡಿ ಬಲೆ ಪೋಯಿ ಜೋರ್ ಬರ್ಸ ಬರುವಂತುಂಡು ಒಂತೆರನಿಕ್ಕೆ ಏನೊಂದಿಜ್ಜಾಂಡು ಆ ಬರ್ಸಗೆ ಚಂಡಿ ಪುಂಡಿ ಅದು ಎಂಚಲ ಒಂಜಿ ಮುಲ್ಕಿಗೆ ಎತ್ತೊಡಿತ್ತಂಡು. ಸೊ ಹಿಂಗೆ ಬಸ್ ತಿಕ್ಕಂಡು ಸೋರಪ್ಪ ಯಾನ್ ಬಸ್ ಮಿತಾರ್ಯ ಆಂಡ ಎಂಕ್ 3 ಗಂಟೆಗೆ ಎತ್ತಿರುತ್ತೆ ನಾನು ಯಾನ್ ಎತ್ತಿನಾಗ 4 ಆ ಒಂದು ಬತ್ತಿತ್ತಂಡು 3 ಗಂಟೆಗೆ ಎತ್ತರ ಆಯ್ಜಿ ಬಿಕಾಸ್ ಮಸ್ತ್ ಟ್ರಾಫಿಕ್ಲ ಇತ್ತಂಡು ಜೋರು ಬರ್ಸಗೆ ಬಸ್ಲ ಸ್ಪೀಡ್ ಪೋಂದಿಜ್ಜಾಂಡು 3 ಬಸ್ ಎಂಕ್ ಚೇಂಜ್ ಮನ್ಪೋಡಾಂಡು ಅಂತೂ ಇಂತೂ ಎಂಚಲ ಯಾನಿ ಎತ್ತದೆ ಇಲ್ಲ ಕೂಡ ಬರ್ತಿದ್ದೆ ಯಾವತ್ತಾದ್ರೂ ಯಾರಿಂದ ಯಾರ ಬಾಯಿಂದ ಅದನ್ನು ಈ ಮಾತನ್ನು ಕೇಳಿದ್ರೆ ಅಂದರೆ ಇವಾಗ ತಪ್ಪಲಿ ಬಿಡುವ ಆ ಥರ ಮಾತನ್ನು ಕೇಳಿದ್ರೆ ನಿಮಗೆ ಎಂತ ನಿಂದನೆ ಆಗಿದೆ ಆ ಥರ ಇಲ್ಲಿ ಆ ಥರ ಈ ದಕ್ಷಿಣ ಕನ್ನಡ ಸಹ ನೋಡಿ ತುಂಬ ಹೆಲ್ಪ್ ಮಾಡಿದ್ದಾರೆ. ಅಂದರೆ ಓದೋ ವಿಷಯದಲ್ಲಿ ನಮಗೆ ತುಂಬ ಹೆಲ್ಪ್ ಮಾಡಿದ್ದಾರೆ. ಮತ್ತೆ ಸೊ ಗೈಸ್ ಆಂಕರಿಂಗ್ ಅಂಡಿ ಎಂಗಿ ಬರ್ಬೇ ನೆನಪಿದ್ದಾಡ್ನಿ ನಾನು ಸ್ಟೇಟ್ ಬ್ಯಾಂಕ್ ಹೋದ ಮಾಡಿ ಬ್ಲಾಗ್ ಮಾಡ್ತೇವೆ ಬಾಯ್ ಬಾಯ್. ಸೊ ಗೈಸ್ ಹೋಸ್ಟಿಂಗ್ ಮಸ್ತ್ ಆಂಕರಿಂಗ್ ಮತ್ತು ಅದು ಸೊ ಗೈಸ್ ಆಂಕರಿಂಗ್ ಆಡು ಮುಲ್ಕಿದ್ದಿ ಅನ್ನೊಂಜು ಬನ್ನಾಗ ಒರ್ಮ ಗಂಟೆ ಆತನು ಒರ್ಮ ಗಂಟೆಗೆ ನಾನು ಮನೆಗೆ ಇರ್ತೀನಿ ವನಸ ಆಂಡು ಬಡಾವುಡು ಲೋಕೇಜ್ ಮಾರ ಇಂಕೆ ಇತ್ತ ಬಂದಿ ಗಟ್ಟಿ ಆಂಡು ಮುಲ್ತಲೆ ಮೊಲೇನೆ ಹಾಯ್ ಮನ್ಪು ದಂಡೆಲು ಹಾಯ್ ಗುಡ್ ಮಾರ್ನಿಂಗ್ ಗೈಸ್ ಇದಿತ್ತ ವ್ಲಾಗ್ ಕಂಟಿನ್ಯೂ ಒಂದೊಂದು ಬಿಕಾಸ್ ಕೋಟೆದ ಅರ್ಧಂಬರ್ಧ ವ್ಲಾಗ್ ಇಪ್ಪನು ಇನಿ ಕೂಡ ಕಂಟಿನ್ಯೂ ಒಂದುಂಡು ಬಿಡ್ತುಲೆ ನಮ್ಮ ವ್ಲಾಗರ್ ಸ್ಪಾಟೆಡ್ ವ್ಲಾಗ್ ಪೊರ್ಲು ಪೊರ್ಲು ತುಲೆ ನಿದ್ರೆ ಲಕ್ಕಿನ ಎಲ್ಲ ಕಣ್ತಿಲ್ಲ. ಸೊ ಇನಿ ಅಮ್ಮ ಸ್ಪೆಷಲ್ ತಿಂಡ್ರೆ ಬಂದೆ ದಾದ ಗೊತ್ತುಂಡ ಒಂದೆರಡು ತಿಂಗಳು ನಿಂಚೆ ಡಿಮಾಂಡ್ ದಿದ್ದಿತ್ತೀನಿ ಅಂಚಿನ ಮರುವಾಯಿ ಪುಂಡಿ ನಿ ಬಂದಿರು ನಮಗೆ ಮರುವಾಯಿ ಪುಂಡಿ ತಿನ್ನೋದಲ್ಲೇ ಇದು ಮರುವಾಯಿ ಪುಂಡಿ ಆಕ್ಚುಲಿ ನಮ್ಮ ರಾಹುಲ್ ಎಟ್ಟೆ ಬುದ್ಧಿ ಬೈದಿರ್ ಗೊತ್ತುಂಡೆ ಬೇಗ ಲಕ್ಕ ಬರ್ತದೆ ಅಂದ ರಾಹುಲ್ ಫುಲ್ ಚೇಂಜ್. ಸೊ ಮೂಲೆರು ಅಮ್ಮ ಮುಲ್ಪೊಲೇರು ಮರುವಾಯಿ ಪುಂಡಿ ಆಂಡತಿ ಅವು ಉಪ್ಪು ಇತ್ತು ಕೋಡ ರಾತ್ರಿ ಆಯ್ತು ಗೈಸ್. ಸೊ ಗೈಸ್ ನಮ್ಮ ಮರುವಾಯಿ ಪುಂಡಿ ಮುಲ್ಕೊಂಡು ಫೈನಲಿ ಒಂದೆರಡು ತಿಂಗಳು ಬನ್ನ ಅವ ಮಂತ್ ಕೊಡ್ತೇರು ಕೊಡ ರಾತ್ರಿನೇ ಮಂತ್ ಕೊಡ್ತಾರೆ ಕೊಡ ರಾತ್ರಿ ಬಂದಾಗನೇ ಲೇಟ್ ಆದಿತ್ತು ಅಪ್ಪ ಕನ್ನಗ ಆಂಡದ ರಾತ್ರಿ ಮಂತ್ ಕೊಡ್ತೇರು. ಸೊ
ಬರೀ ನಮ್ಮ ತಿನ್ಕ ಫಸ್ಟ್ ಬಟಲ್ ಮಾಡೋಂಗ ಪುಂಡಿ ಮಾತ ಮರುವಾಯಿ ಪುಂಡಿ ತಿನ್ನಂದ ಎತ್ತೋ ಸಮಯ ಆದಿತ್ತಂದು ಲಾಸ್ಟ್ ಮೇ ಬಿ ಪೊಪ್ಪು ಇಪ್ಪನಾಗ ಏನು ಮಂತತ್ತನ ಅನ್ಸಾದ ಈ ಸರಿ ಆಲ್ಮೋಸ್ಟ್ 1.5 ವರ್ಷದ ಬೊಕ್ಕ ಏನು ಮರುವಾಯಿ ಪುಂಡಿ ತಿನ್ನಿ ಸೊ ಮಸ್ತ್ ಶೋಕುಲ ಮಂತಿತ್ತಿರು ಖುಷಿ ಆಂಡ್ ಆಫ್ಟರ್ ಲಾಂಗ್ ಟೈಮ್ ಅದು ಎನ್ನ ಮೊಬೈಲ್ ತುಂದುಲಿ ಮೊಲು ಬಾರಿ ಜೋರತ್ತಲ್ಲ ಹಚ್ಚು ತಿಳಿ ತಿಳಿ ಥರದ ಕಿಡುಗಳು ತುಪ್ಪ ಅತ್ತೆ ಅತ್ತೆಗೆ ಅತ್ತೆಗೆ ಅತ್ತೆ ಅತ್ತೆ ಹೋದ ಅತ್ತೆ ಉಂಟು ಅತ್ತೆ ಬನ್ನಿ ಅತ್ತೆ ಬನ್ನಿ ಅತ್ತೆ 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 ಸೊ ಗೈಸ್ತು ಏರತ್ತ ಅಂತೂ ಇಂತೂ ಮುಲ್ಕಿಗೊಂಜಿ ಎಂಚಲ ಎತ್ತದು ಹೋಸ್ಟಿಂಗ್ ಆದ್ ಅಲ್ತಿರ್ದು ಬತ್ತು 1 ಗಂಟೆ ಆದಿತ್ತಂಡು ಅಯ್ಯಪ್ಪ ಮನದಾನಿ ಕಾಂಡದ ಒಂದು ಜಾತಿ ಕ್ಲಿಪ್ಸ್ ಯಾನಿ ಕ್ಲಿಕ್ ಪಾಡ್ಯ ಸೊ 5 ಬೊಕ್ಕದ ನೆಕ್ಸ್ಟ್ ದ ವ್ಲಾಗ್ ನಿಕ್ಲೆಗ್ ಎಲ್ಲೇ ಬರ್ಕೊಂಡು ಎಲ್ಲದ ವ್ಲಾಗ್ ಕೊಡನೆ ಪಂತೆ 2 ವ್ಲಾಗ್ ಆಯ್ಬೇಕು ನಿಕ್ಲೆ ಒಂಜಿ ಕ್ವೆಶನ್ ಕೇನು ಏನು ಬಂದಂದು ಸೊ ತುಕ ಏರು ಸಮ ಐಕ್ ಆನ್ಸರ್ ಪನ್ಪೇರು ಬಂದಂದು ಸೊ ಓಕೆ ಈತ ವ್ಲಾಗ್ ಈತೆ ನಿಕ್ಲೆಗ್ ಇಷ್ಟ ಪಂದು ಎನ್ನುವೆ ಸೊ ವ್ಲಾಗನ್ನು ಫಸ್ಟ್ ಲೈಕ್ ಮಂತ್ಲೆ ಆಯ್ಬೇಕು ಚಾನಲ್ಗೆ ನ್ಯೂ ಆದಿತ್ತಂದ್ರೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಸೊ ಓಕೆ ಟಾಟಾ ಟೇಕ್ ಕೇರ್ ಬೈ ಬೈ ಸಿಯಾ ತಿಕ್ಕಗನ ಎಲ್ಲದ ವ್ಲಾಗ್ ಇದು